ಆಂದ್ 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 ಆಂದ್. ಶಾಂತಿ. ಶಾಂತಿ. ಇಲಕ್ಕು. ಶಾಂತಿ. ಇಲಕ್ಕು. ಆಯ್ ಸಂದು ಸಂದುಗು ತುಚ್ಚುವೆ. ಲಕ ಲಕ ಇಲಕ ಇಲಕ. ಇಲಕ್ಕು. ಇಲಕ್ಕು ಅಂಬಿ ಹೊತ್ತಿ. ಅಯ್ಯೋ, ಜಳ್ಳಿ ತುಂಬಿಯರ್ ಎತ್ತಲೆಕ ಮಂಡೆಗೆ ವೈರಸ್ ಕಾಟೊಂದು. ಎಂಚಿನ ಅವಸ್ಥೆ. ಗುರುಕುಲ. ಅಲ್ಪಗ ಐಶ್ವರ್ಯ ಬತ್ತುಂಡ ಅರ್ಧರಾತ್ರಿ. ಶಾಂತಿ ಶಾಂತಿ ಆಂದ್. ಅಲ್ಪೆ. ಮಾತೆಗ್ಲ ಸರಿ, ಪೆಟ್ಟೆ ಅಲ್ಪೆ. ಪರಿಹಾರತ್ತೆ. ಅಲ್ಪೆ. ಗುರುಕುಲ. ಈ ಅವಸ್ಥೆ ಡಾಲ್ಲಪ್ಪ. ಹೇ? ಒಂಚೂರು ಬರಿಕೊಂತು ಈ ದಾಯಿ ಇಡೆ ಬತ್ತು ದಾಯಿ ಅಲ್ಲಿ. ಸೇಮದಡ್ಡೆದ ಮನೆ ಬತ್ತ ಮೈದಿನಿ. ಆಂದ್ ದಂಡ ಕಮಂಡಲ ಹಾ. ಬೊಂಡ. ಬೊಂಡತ್ತು ದಂಡ ಬೊಚ್ಚಂದ್ರೆ ಇಪ್ಪುಡು. ಗುರುಕುಲ. ಈ ದಾಯಿ ಮುಲ್ತಿಕ್ಕ ಈ ದಾಯಿ ಇಡೆ ಬತ್ತಿಂದೆ. ದಾಯ ಬತ್ತಿನ ಮಂಡೆ ಯಾನ್ ವೈಟಲ್ಲ ಬಾ ಮೇರೆ ನಿಕ್ಲೆ ಇರ್ಕೇನ್ರೆ. ಗುರುಕುಲ, ಯಾನ್ ಎನ್ನಾತಿಗೆ ಮುಲ್ಪ ಗುಬ್ಬೊಂದಿತ್ತ ಗುರುಕುಲ. ಆಯ್ ಬತ್ತಿ ಬತ್ತನ ಪೆದಂಪ. ಶಾಂತಿಧಾಮ. ಶಾಂತಿ. ಹಾ. ಬೊಳು. ಶಾಂತಿ ನಿನ್ನ. ಪೆಟ್ಟು ಗುಟ್ಟುಗೆ ಆಸ್ಪದೆಜ್ಜೆ. ಈ ಬರಿ ಕುಂತ ಮಾರೆ. ಗುರುಕುಲ. ಚೂರು ಮರ್ಯಾದೆ ಕೊರಮ್ಮ. ಮರ್ಯಾದೆ. ಗುರುಕುಲ. ಒಂಜಿ ಕ್ಷೇತ್ರ ಒಂಜಿ ಗುರುಕುಲ. ಪಾತ್ರನ್ನು ತೂದು ಪಾತೆರಮ್ಮ. ಓ ಗುರುಕುಲ. ಓಣ್ ಪಾತ್ರ. ಉಳ್ಳವರು ಶಿವಾಲಯವ ಅಲ್ಲ ಮಾಡುವರು. ಮಾತಾರೆ ಬಿಡಲಿ. ನಾನೇನು ಮಾಡಲಯ್ಯ ಬಡವನು. ಬಡವನು. ಎನ್ನ ಕಾಲೇ ಕಂಬ, ಹೃದಯವೇ ದೇಗುಲ. ಯಾನ್ ದಾಲೆ ಮಲ್ಪೊಡು ಗುರುಕುಲ ತೂಲೆ. ಒಂಚೂರು ಮನ್ಪಂದಗೊಳ್ಳು ತುಲ್ಲ ಏತ್ ಪೊರ್ಲುದ ಪಾತೆರ. ಎಂಜಿನ ಪೊರ್ಲುದ ಪಾತೆರ? ನಿಜ. ಕಾಲು ಕಂಬ ದಂಡಿಟ್ಟಿಗೆ ಪೊರ್ಲು ಅವು. ಅಂಚತ್ತೆ ಆಯನ ಸಂಸ್ಕಾರ ಪೊರ್ಲು ವಂಡಿ. ಎಲಕಲ್ಲೇ ಮಾರ್ರೆ ಪಕ್ಕಡಿಯಲ್ಲ. ಗುರುಕುಲ, ಈರಿಗೆ ಸ್ಪಷ್ಟವಾದ ಬನ್ನಡೆ ನಿಂದಕರಿರಬೇಕು ಜಗದೊಳಗೆ. ಹಂದಿಯ ತೆರ. ಓ ದೇವರೇ. ನನ್ನ ಮಂಡಲ. ನಿನ್ನ ಇಡೇ ರಾವೊಂದು ವೈದ್ಯನ ಭಂಡಾರದ ನಾನೇ. ನಿಕ್ಕದಾನೆ ಆತು ಗೊತ್ತಾಪುಜ. ಆಯ್ತಾ. ನಿನ್ನ ನಲ್ಲಿ ಉಂತಾರೆ ಬಂತನತ್ತೆ ಏನ್ ಬೇಲೆ ಉಂಡು ಬಂತನತ್ತ. ಹಾ, ಹಾ. ಮಾತ ಬೇಲೆ ಮಲ್ಪಲ ಬಿಡ್ದು ಮೂಲು ಮತ್ತೊಂದು ಲಾಗ ಬಡು ಇವ್ ಮನ್ಪೆದ ಗುಲ್ ಮಾರ್ಯ. ಆತ ನೀ ಆತ ಗತಿ ಬೇಲೆ ದಾಯ್ತ ಕತ್ತಿ ಬಂಡೆ ಅಣ್ಣ ಚಂಚಿ ಪೋಯರ್ ಜಪಗ. ನಿಂತು ಮಾರ್ಯ ನಿನ್ನ ರತ್ತಿ ನಿಕ್ಕ ನಿಕ್ಕ ನಿಕ್ಕಲ್ ಬೇಲೆ ಜಾಗ. ಬೇಲೆ ಎಂಕ ಬೇಲೆ ಎತ್ತನೆ ನಾನು ಪೋಯರ್ ನಿಜ ಮಾರ್ಯ ಪಗ. ಯಾನ್ ನಿಕ್ಕ ಬಂತ ಜನ ನಿಕ್ಕ ಜನ ಲೇತೊಂದು ಬರ್ಪೆ. ದನಿ ಬಂಡದ ಒಂಚೂರು ಮರ್ಯಾದೆ ಕೊರ್ಪುನ್ ಮಾರ್ಯ ಒಂಚೂರು ಕೇಣಿ. ಅಣ್ಣ. ಹಾ. ಈ ವರ ಮನ್ಪದೆ ಗುಲ್ ಮಾರ್ಯ ಎಂಕಲ ಎಂಕಲ ವಿಷಯ ಒಂದು. ಆ, ಬೊಕ್ಕ, ಆ. ನಿಕ್ಕ ಗೊತ್ತಾಪುಂಡ ಇಜ್ಜ? ಅಲ್ಪಡ್ದು ದಾಯ ಬಿಡ್ದು ವಿಷಯ ದಾದ ಗೊತ್ತು ನಮ್ಮ ಮುಲ್ಪ ಒಟ್ಟಾರೆ ಒಂಜಿ ಕಣ್ಣಿಗೆ ತೂನಿ ಮಾತ ಸತ್ಯ ನಿನ್ನ ಬಾತೇರ್ನತ್ತು ಗೊತ್ತಂತ ಓ ಗುಜಿರಿ. ಹಾ. ಯಾರು ಗುಜ್ಜಿರಿ ಅತ್ತ ಮಾರ್ಯ ಗುಜ್ಜಿರಿ ವೆಜ್. ಆ, ದನಿ. ದನಿ ಏನ್ ದನಿ? ಗೊತ್ತಾಗುತ್ತೆ ವಿಷಯ ಗೊತ್ತಿಲ್ಲ. ಹಾ, ದನಿ. ಈ ಈ ಬೊಡ್ಡೆ ಇತ್ತ ನಿಕ್ಕಲಲ್ಲರ. ಬೊಡ್ಡೆ ಗಿಲಿ. ನಿಕ್ಲಲ್ಲ ನಾಡೆ ಎಂಕ ನಾಡೆ ವೈದಿರಿ. ಓ ಇದು ನಮ್ಮ ಜಾಗೆ ತತ್ತದನ್ನ ಮಾರ್ಯ. ಜಾಗ ತತ್ತೇನಂತೆ ಆ ನಿಂಚ ಬತ್ತೀನಿ ತಿರ್ಗೊಂಬಣ್ಣಗ ಅವು ತಿಗ್ಗಿನಿ. ಈ ರೈಟ್ ಒಂಚೂರು ಬರಿಕದಿಲ್ಲಿ. ಬಾಯ್ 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 ಈರ್ ಗಡಿಬಿಡಿ ಮಾಡ್ಬಜ್ಜಿ ಬಾಯ್ ಬಾಯ್ ಈರ್ ಮಣಿ ಬಜ್ಜಿ ಬಾಯ್. ಐನು ಪಕ್ಕಡಿ ಜಗಲ. ಎಂತ ದಂಡ ಕಾಮಂತ ಓಟೆ ಸರಿ ಇಪ್ಪಡೆ ಬೊಕ್ಕ. ಗುರುಕುಲ. ಬಾಯ್ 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 ಈರ್ ಮಣಿ ಯಜನ ಬಜ್ಜಿ. ಯಾಜನ ಅಧ್ಯಯನ ಅಧ್ಯಾಪನ. ಆಯನ ಅಧ್ಯಾಪನ ಏರ್ ಅಧ್ಯಾಪನ. ಉಂತುಗಿಳಿ. ಅಧ್ಯಾಪನ ಮನ್ಪಿ. ಉಂತುಗಿಳಿ. ಆ? ಉಂತುಗಿಳಿ. ಆ ಅಧ್ಯಾಪನಿಗೆ ಎರಡು ಅಧ್ಯಾಪನ. ಅಧ್ಯಾಪನ ಅಧ್ಯಾಪನತ್. ಆ? ಅಧ್ಯಾಪನ. ಹಾ. ಗುರುಕುಲ. ದಾಯ ಸಾಯ. ಅರ್ಜಿ. ಶಾಂತಿ ದೇವತೆನ ಮಟ್ಟೆಲ್ಡು ಕ್ರಾಂತಿದ ಬೀಜನು ಬಿತ್ತೊಂದುಲ್ಲೆರು. ಅಯ್ಯೋ. ಓ ಅಣ್ಣ ಒಂಜಿ ಚೂರು ಆಲೋಚನೆ ಆಡ್ಲಿ. ಎಂಚಿನ ಆಲೋಚನೆ ಅಲ್ಪ್ಲೆ ಇಂದೇ ಅಂದ ಎನ್ನ ಗಿಲಿತ ಮತ್ತ ಈ ನಮನೆ ಪೋತನ ಏರ್ ನಿಕ್ ನಿಕ್ ದಾದನ ಅನ್ಯಾಯ ಮಾಡ್ತಾರೆ. ಇದೇ ಸೂಯಿ ಮಾತ ಪೋತನೆ. ಕಡೆ ಬೋಧಿತ್ತು. ಅವಳ ಹಿಂಗ್ ಬೇತ ತೆಗಿದ ಸುಯಿ ತಾಳ್ತಾರ ನಮ್ಮಲ್ಲಿ ನೆಟ್ಟದ ತಾಳ್ತಾರ. ಅವು ಕೊನನ್ನಗನೆ ಬೋಧಿತ್ರನ್ನ. ಅವು ಕೊನನ್ನಗನೆ ಬೋಧಿತ್ರನ್ನ. ಎಂಚಿನ ಗುಣರನಾಗ ಬೋತೀವಿ ನಾವು ಹೆಂಗ್ ಗೊತ್ತಿದ್ಯಾ? ಬಾಡಿ ಎಡ್ದು ಕಾಣುತ್ತೇನೆ ಅಂದೆ. ಗುರುಕುಲ ಎಂಕ್ಲೆ ನಾನಿ ಕೊನನ್ನಗನೆ ಅವು ಬೋಧಿತ್ತನ ಬನ್ನಿ. ಎಂಕ್ಲನ್ ರಡ್ಡು ಜನ ಒಟ್ಟಿಗೆ. ರಡ್ಡಿ ಜನತ ಸುದ್ದಿ ಬರ್ತಿ ನಿನ್ನ ಬಾತೀರಿ. ಅಂದಿ ಬೊಕ್ಕ ಹೆಂಗ್- ಹೆಂಗ್ ಕ್ಯಾಪ್ಟನ್ ಅದೀವ ನಿನ್ನ ಗೊತ್ತು ನಮ್ಮ ಗುರುಕುಲ ಅರ್ಚ ಕಷ್ಟ ಪ್ರಭಾವೇಣ ಶಿಲಾಭವತಿ ಶಂಕರ. ಅವೇ ಕುಡಾಯಿ ಪಾತಿರುತ್ತದೆ. ಇತ್ತು ಯಾನ್ ಉಲ್ಲೆ ತಮುಲು ಯಾನ್ ಉಲ್ಲೆ ತಾ ಈ ಮಂಡೆ ಚಾಂಪು ಯಾನ್ ಉಲ್ಲೆ ತಾ ಯಾನ್ ಕೇನು. ಬೈ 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 ಯಾ ನೀರ್ ಬಣ್ಣಕ್ಕೆ ಮಾತ್ರ ಮನ್ಪಂದು ಬೈ ಹಾ. ಬುಕ್ಕ ಯಾನ್ ಇಂಕ ಆಜಿನ ಲೆಪ್ಪ. ಅಲ್ಲ ಬಾಯೇ ಸರಿ ಇಜ್ಜಿ. ಇಂಚಲೆ. ಓ ಅಣ್ಣ. ಇಂಚಲೆ. ಇಂದೇ ಬಾ, ಏ ಪಲ ನಮ್ಮ ಅಂಜಲಿ. ಕ್ಷೇತ್ರ ಪಾತ್ರನ್ ತೂದು ವ್ಯವಹಾರ ಮಲ್ಪ. ತಮಸೋಮ ಜ್ಯೋತಿರ್ಗಮಯ. ನಿನ್ನಂತ ತಿರ್ಗಾ ತಕ್ಕ ಬೇಕೆ ನಾನು. ನಿಕ್ಕೆ ಉದ್ದ ಬೆತ್ತ ಗೊತ್ತು. ಕತ್ತಲೆಯಿಂದ ಬೆಳಕಿನೆಡೆಗೆ. ಹಾ. ಯಾನ್ ಯಾನ್ ಕೊಣಪೆತ್ತೆ ಬೊಲ್ಪುದ. ಪ್ರಜ್ವಲಿತೋ ಜ್ಞಾನಮಯ ಪ್ರದೀಪ. ಪ್ರಜ್ವಲೆ ಪ್ರದೀಪೆ ಪೂರ ಉಳ್ಳೇರು ಯಾನ್ ಉಳ್ಳತ ಅವ. ಇತ್ತೆ ವಿಷಯ ಅನ್ಯಕ್ಷೇತ್ರೇ ದಾದ- ಕೃತಂ ದಾದ ಪಾಪಂ ದಾದ ಪುಣ್ಯಕ್ಷೇತ್ರೇ ದಾದ ಸಮಸ್ಯೆ ವಿನಾಶತಿ. ಅಂದೆ. ಪುಣ್ಯಕ್ಷೇತ್ರೇ ಎನ್ನ ಗಿಲಿ- ವಿಕೃತಂ ಪಾಪಂ ವಿಕೃತ ಪಾಪ ಏರ್ನ ವಿಕೃತ ಪಾಪ. ಅನ್ಯಕ್ಷೇತ್ರೇ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವಿನಾಶತಿ. ಹೇ. ಪುಣ್ಯಕ್ಷೇತ್ರೇ ಕೃತಂ ಪಾಪಂ ವಜ್ರಲೇಪಿ ಭವಿಷ್ಯತಿ. ಆಯ್. ಗಿಲಿಕ್ಕಿಲ್ಲ ನಾಡುಟ್ಟು ನಮ್ಮ ಅವಸ್ಥೆ. ಇನ್ನೊಂಜಿ ಗ್ರಾಚಾರ. ದೇವ್ ಅಣ್ಣ ಹೇ? ಏ ಪಲೈರಿ ಸರಿ ಕಣ್ಣೆಡ್ತು ಓಡು ಐದು ಕೈ ಕಣ್ಣಾರೆ ಕಂಡರೂ ಪರಂಬರಿಸಿ ನೋಡಬೇಕು. ವಾಂಬರಿಸಿ ಮಾರ್ರೆ, ದೇವರೇ ಮಾರ್ರೆ, ಆಯ್ತು. ನಿನ್ನ ದೃಷ್ಟಿಭೂತಂ ನಸೇತ್ ಪಾದಂ. ಏ ಬೈ, ಈರಾಯನ ಗೆಬ್ಬು ಗೊಂಜಿ ಕೊರ್ಲಿ. ಈ ಈರಾಯನ ಗೆಬ್ಬು ಕೊರ್ಲಿ. ಈರೆ ಬುಕ್ಕ ಕೊರ್ಪೇನ್ ಬೋಡನ ಕುರ್ಲಿ ಕುರ್ಲಿ ಕುರ್ಲಿ. ఆయన ಗೆಬ್ಬು ಕೊರ್ಲಿ, ಬುಕ್ಕ ಕೊರ್ಪೇರಿ. ఆయన ಗೆಬ್ಬು ಕೊರ್ನೆಕ್ಕೆ ಎನ್ನ ಗೆಬ್ಬು ಈ ಕೊರ್ಪುನ. ಕೊರ್ಪೆ ವಾ ಕೊರ್ಲೆ. ನಮೂನೆ ಗಿಲಿ ಮಾರ್ರೆ. ಕೊರ್ಲಿ ಕೊರ್ಲಿ ಬುಕ್ಕ. ಎಂಜ ಮರ್ಲಿರ್ಲೆಕ್ಕ ಬಾತೇನೆ ತಿಗಳೇನ ఆయన ಬುಕ್ಕ ಬುಕ್ಕ ಶ್ಲೋಕ ಗಡ್ಡದಾರೆ ಬಾತೇನೆ. ಇಂಚಲೆ ಗಡ್ಡದಾರೆ ಸ್ವಾಮಿಲ ಮರ್ಯಾದೆ ಕೊರ್ಲಿ. ಹಾ, ಸ್ವಾಮಿಲೆ ಸ್ವಾಮಿಲೆ. ಎಂಕ್ ಬಿಡ್ತಿ. ಸರ್ವಸಂಗ ಪರಿತ್ಯಾಗಿಲಾಯನ ಎಂಕಲ್. ಇನ್ನ ಲಂಗೋನಿತ ಪೂರ ಉಂಟ ಬೇಡಿ ತುಲ. ಏತ್ ಬಾತೇರೋ? ಮಹಾತ್ಮರ ಮಾತಿನ ಮರ್ಮ ಅರ್ಥ ಆಗುವುದು ಅಂತ್ಯದ ಅರ್ಥ ಆಗ್ತದೆ ಮಾರೆ, ನಿಲ್ಲು ಮಾರೆ. ನಾನು ವಾ ಕಣ್ಣು ಬಿಡಾದನೆ ಸಾಂಕದ್ರ ಮಾರ್ರೆ. ಏ, ಈರೇನಾ? ದಾಯಿ ಇಂಕ್ ನೆರ್ಪರೆ ಯಾನ್ ಮಲ್ತನೆ ತಪ್ಪುದಾದ ಪಲ್ಲೆಗೆ. ತಪ್ಪು ದಾಲ. ಸರ್ವೇ ಜನ ಸುಖಿನೋ ಭವಂತು. ಎನ್ನ ಗಿಲಿತ ಸೂಯಿ ಎನ್ನ ಗಿಲಿಕ್ ನೋಪು ನಂಚಿನ ದಾದ ತಪ್ಪು. ರಡ್ಡು ಜನ ಪುರಿಯಲ್ತು ಪುರಿಯಲ್ತು ಅಂಕು ನೋತೇರು ಓದ್ಯಾರೆ. ಕಲಬೇಡ ಕೊಲಬೇಡ ಪುಷಿಯ ನುಡಿಯಲಬೇಡ ಅಂದು ಪಂಡದ ಸುಳ್ಳು ಪಲ್ಲ. ಒಂದು ಸರಿಯ ಗುರು, ಒಂದು ಧರ್ಮನ, ಒಂದು ನೀತಿಯ, ಒಂದು ನ್ಯಾಯನ. ಇದೆ. ಇದನ್ನ ಯಾನ್ ಪಾತೆರ್ವೆ? ಚೋಮಂಡ ಏನನ್ನು ಮಗತ್ತು ಪಾಡ್ದು ಮುಕ್ಕಳು ರಡ್ಡು ಜನ ಸೇರಿದ್ದು ತೊಲ್ಲಿನೇ ನಾನು. ಯಬ್ಬಾ, ಈ ಏನಂತ ತೊಲ್ಲು ಮಾರ್ರೆ. ತೊಲ್ಲಿಯೇರಿ ತೊಲ್ಲಿಯೇರಿ ರೇಟೆ ಬಂದ ರಡ್ಡು ಜನ. ಈ ಜನ ಈ ಜನ ಗಡ್ಡದಾರ ಕಾರು ಕೊರ್ದು ತೊಲ್ಲಿನಿ. ಅಯ್ಯೋ ದೇವ್ರೆ. ತೊಲ್ಲ ರಾಯದಾನ ಕೋರಿಯ ಯಾನು ಇಲಿಯತ್ತ. ನೆನ್ನೊಂಜಿ ತೀರ್ಮಾನ ಮಲ್ಪೇನೆ. ಮಲ್ಪೊಡು, ಮಲ್ಪೊಡು. ಇಂಚಲೆ, ಬಿಡು, ಇಂಚಲೆ, ಬಾಯ್, ಬಿಡು. ಇಂಚಲೆ. ತುಳಿ. ಬಾಯ್, ಸ್ವಾಮಿಲೆ, ಇಂಚಲೆ. ಯಾನ್ ಈರುವೆನು ಕನ್ನಡ ತೂಯರ ಅವು ಸತ್ಯತ್ ನಮ್ಮ ತೆರಿಯನಡೈನ ಸತ್ಯಲು ಬೇತೆ. ನೋಡಿದ್ದು ಸುಳ್ಳಾಗಬಹುದು, ಕೇಳಿದ್ದು ಸುಳ್ಳಾಗಬಹುದು, ನಿಧಾನಿಸಿ ಯೋಚಿಸಿದಾಗ ನಿಜವೂ ತಿಳಿಯುವುದು. ಆ ಮನೆಯೊಡತಿ ಗಂಗಮ್ಮ ತೊಟ್ಟಿಲವಳ ಕಂದಮ್ಮ. ಅವು ಅವು ಬುಕ್ಕ ಉಂಡು ಮಾರಲ. ಯಾನ್ ಪಾತೆರ್ವೆ ಈ ದಯಬಣ್ಣ ನಿನ್ನ ಜಾತಿ ದಯಗ ಆಪುಜಿ ಈ ಪಾತೆರ್ ಅವ ಎಂತೆ ದಯಬಡ್ಡ ಏನಂಜಿ ಚೂರು ಪಾತೆರ್ ಅವಕಾಶ. ಮಾತು ಬೆಳ್ಳಿ, ಮೌನ ಬಂಗಾರ. ಆಣ್ ಮಾರ್ರೆ, ನಿನ್ನ ಬಂಗಾರ ಬರಡು ಎದುರು ಕುಳ್ಳು. ಅಂಚಾದ್ ಈರು ತುಯಿನವು ಸತ್ಯತ್. ಎನ್ನ ಆಶ್ರಮಡು ಸ್ವಚ್ಛಂದವಾದ ಮಾತಾ ಪ್ರಾಣಿ ಪಕ್ಷಿಲು ಜೋಕುಳು ಅಕಲಕಲತಿಗೆ ನೆಮ್ಮದಿ ಬೆಳ್ಳಿರು. ಇಂದೊಂಜಿ ಶಾಂತಿ ಧಾಮ. ಈ ಶಾಂತಿ ಧಾಮಗು ಏಕಾಏಕಿ ಇರ್ನ ಗಿಳಿ ಬತ್ತಡು ಎಣ್ಣ ಗಿಳಿತ ಮಿತ್ತ ಒಂಜಿ ಆಕ್ರಮಣ ಮಲ್ತಡು. ಈ ಆಕ್ರಮಣ ಉಂತಾರ ಬೋಡಾದು ಯಾನ್ ಬತ್ತ ತಡೆತನಿ ಸತ್ಯ. ಅಪಗ ದಾಯ ಈ ಗಿಳಿ ಈತ ಪಾತೆರ್ನು ದಾಯ ಇಂಚ ಮಲ್ಪುಡು ದಕ್ಕೆ ಕಾರಣ ಈರು. ಯಾನಿಂಚ? ದಾಯ ಪಂಡತಲೆ ಯಾನು ಸಾಂಕಣ ಗಿಳಿ ಏತು ಪೊರ್ಲುಡುಂಡು ಬೈ ವಾ ಬೈ ಕಾರಣ ಬೈ ಶಾಂತಿ ಉಂಡು. ಬೈ ನಮನ್ ನಮನ್ ಪತ್ತತ್ ಬನ್ ಬೈ. ಇಂದು ಈರು ಸಾಂಕಣ ಈರ್ನ ಗುಣನೇ ಐಕ್ ಬತ್ತಂಡು. ಈ ಜಿನ ಈರ್ಲ ಬತ್ತಿಗುಳ್ಳೆ ಏನಾಡ ಫೆದಂಬೆ ಬಾತೇರಿಯಾರು. ಈರು ಸರಿಯಾದ ಇನ್ನು ಸಾಂಕುದ್ವಾರ್ದ ಈರ ಐಕ್ ಬುದ್ಧಿ ನೀತಿ ಪಂತ್ವಾರ್ದ ಈ ಸ್ಥಿತಿ ಬತ್ತದ್ವಾ. ಅವಾಗ ನರಮ್ಮನಿ ಏಪೊಲ್ಲ ನಮ ಸರಿಬೋಡು. ಅರ್ಚಕಷ್ಟೆ ಪ್ರಭಾವೇನ. ಈ ಶ್ಲೋಕ ನಾಯಿಜುವ. ಏತ ಶ್ಲೋಕ ಮಾನಸಿಕ ಅಲ್ಪನೆ ಎಂಗ್ಲೇನಿ ಶ್ಲೋಕ ಉಂಡಿದಿ ಅಲ್ಲ. ಸ್ವಾಮಿಲೆ, ಸ್ವಾಮಿಲೆ, ಈರೊಲ್ಲ ಶ್ಲೋಕ ಆಗ ಬಾಡಿಗೆ ಗುಣತು ಬರ್ತಾರೆ. ದಯಮಂಡ ದಿನಕ್ಕೊಂಜಿ ಈರೆಗೋ ಮಾಂತ ಬರ್ಪುಂಡ ಆಯ್ ಬನ್ನವು. ತಾನೇ ಬರಂತೆ. ಈ ರೀತಿ ಚೌಕಾಲ್ತದೆ. ಮೂಲು ತತ್ವ ಬೋಧನೆ ಆನೆ ಮಲ್ಪುಲ. ಒರೊರ. ಯಾನ ದಿನಕ್ಕೊಂಜಿ ವಿಷಯನು ದಿನಕ್ಕೊಂಜಿ ಶ್ಲೋಕನು ಜೋಕ್ಲೆ ಪಂಡದು ಆಯ್ತು ಅರ್ಥ ವಿವರಣೆ ಪಂಡದು ವರ್ಪೆ ಇಂದು ಒಂಜಿ ವಾರದೇನು ಪೂರ ಒರೋಣೆ ಪಣಂದು ಲೇತಿ. ಓಂ ಭೂರ್ ಭುವತ್ಸುಹ. ಹಾ ಗಾಯ. ಉಲ್ಲೇಖಂಡ ಲಕ್ಕುನಗ ಪನ್ಪುನಿ ನಾ ಇತ್ತೆ ಪನೊಂದುಲ್ಲಿ ಐನಂಚ ಮಂತ ಪನಿಯರ ಬಲ್ಲಿ ಅದು ಮಾರ್ರೆ. ಈರ್ನ ಇತ್ತೆ ತಪ್ಪು. ಯಾನು ಯಾನೊಂಜಿ ಈರುಡೊಂಜಿ ವಿಷಯ ಈರು ಕೇಂದ್ರ. ಸರಿ ಇತ್ತದ ನಿಂಚಾತ್ವ. ಯಾನೊಂಜಿ ವಿಷಯ ಕೇಂದ್ರ. ಇತ್ತೆ ಎನ್ನ ಗಿಲಿ ಬತ್ತದ ಮೂಲು ಬತ್ತದ ಎನ್ನ ಗಿಲಿ ನಿಕ್ಲ ಗಿಲಿಕ್ಕ ಹಾಕಿನ್ನ ಅತ್ತೆ ನಿಕ್ಲು ಎನ್ನ ಗಿಲಿಕ್ಕ ಹಾಕಿನ್ನ ಎಂಕ್ ಅವು ಲಿಕ್ಕಲ್ ಬೋಡು. ಈರ್ನ ಗಿಲಿಯೇ ಈಡೆಗೆ ಬತ್ತೀನಿ ಈರ್ನ ಗಿಲಿಯೇ ಮೋಕುಲು ಎನ್ನ ಬಾಯ್ ಗಿಲಿ ರಡ್ಡು ಜನ ಸೇರ್ದೆ ನಾನು ತೊಲ್ಲಿಯರಿ ಬಾಯ್ ಅಯ್ಯೋ. ಓ ನಿನ್ನ ತೊಲ್ಲೇರು ತೊಲ್ಲೇರು ಇಟ್ಟೆ ಉಳ್ಳತ್ತ ಮಾರ್ರೆ. ಐದು ಇಂಚಿಂಚಿ ಅಂಚಿಂಚಿ ಬರ್ಪುಜ. ಈರಂತೆ ಸರಿ ಇಪ್ಪುಳಿ ಈರ ಆಲೋಚನೆ ಅಲ್ಪುಳಿ. ಈರು ಸರಿ ಇತ್ತದ ನಾವು ಸರಿ ಇತ್ತದಲ್ಲ. ಎಂಕ್ ವಿಷಯ ಗೊತ್ತಾವಡತ್ತ. ಈರ್ನ ಗಿಲಿಯೇ ಇಡೆ ಬತ್ತೇನಿಂದು. ಎನ್ನ ಗಿಲಿ ತಪಂಡ ಕ್ರಮಣವಾದ ಇಡೇ ಬರ್ತದೆ. ಹಾ ಬೈ ಬತ್ತದ. ಬೈ ಇಬ್ಬರಿಂದ ಒಂಜಿ ಪಾಪದ ಗಿಲಿಯ ಮೇಲೆ ಅಲ್ಲೇ. ಅಲ್ಲೇ ಅಲ್ಲೆತ್ತು ಕೊಂಕ. ಇತ್ತೆ ಅಪಂಡ ಎನ್ನ ಗಿಲಿ ಬತ್ತದ ನಿಕ್ಲೆ ಉಪದ್ರ ಮಾಡ್ತಾನೆ. ಹಾ. ಯಾನ ಮಲ್ಪ ಯಾನ ಕಲ್ಪಾಯಿನ ಚರಿಯೇ ಸರಿ. ಸರಿ ಈರು ಸರಿ ಇಪ್ಪಡವು ಸರಿ ಪೂಜಾ ನರಮ್ಮನೆ ಒಂಜಿ ಬುದ್ಧಿ ಕೊಡಿ ಅವಿನ ತಪ್ಪತ್ತು ಬುಳೆಪಾಯಿನಗಳು ಸರಿ ಬುಳೆಪಾವು ಯಾನು ಬುಲ್ ಬುಳೆಪಾಯಿನ ಹಿಡ್ದಲ ಯಾನ್ ತಿನ್ಪಾಯಿನ ಹಿಡ್ದಲ ಯಾನು ಬುಲ್ಪೂಲ್ ಹಾಕೊಂಡು ಬೇಲೆಗ್ ಎನ್ನ ಎನ್ನ ಕಸು ಬಿಜ್ಜ ಯಾನು ಬಯ್ಯ ಆಪುನು ಕತ್ತಲೆ ಆಪುನು ಬಣ್ಣ ಅಪಗ ನೆತ್ತನೇ ರಾಜ್ಯ ಪುಕ್ಕೊಂಜಿ ಗೊತ್ತುಂಡೇರಿ ಎನ್ನ ಗುಜಿರಿದಡಿ ಬರ್ಪನಕ್ಲಿ ಏರು ಪೂರ ಕುಪ್ಪಿ ಬಂದ ಅವನಗಲು ಕರ್ಬಾಡ ಅವನಗಲು ಈರ್ನಂಚಿನಾಗ್ಲು ಬರ್ಪಿಚ್ಚಿ ಈರ್ನಂಚಿನಾಗ್ಲು ಬಸ್ ಬೇರ್ಲ ಏರು ಬರ್ಪೇರು ದಾನೆ ದಾತ ಸಂಗತಿ ಗೊತ್ತಿಲ್ಲ ಆ ಸಹವಾಸದ ಸವ್ ಈರ್ನ ಮರ್ಯಾದೆ ಬಿಡು ನರಮ್ಮ ಈರು ಈ ಗಿಲ್ಲಿಡ್ದವರ ಈರು ಮೋನೆ ತೋ ಜಾನ್ಲೆ ಕಾಪಡು ಜಾಗ್ರತೆ ಮಲ್ಪುಲೆ ಯಾನೆ ಎಂಕೂರ ಅವು ಪೆದಂಬು ಪಾತೇರ್ನ ಎಂಕು ಖುಷಿ ಆವೊಂದಿತ್ತು ಅವು ತಪ್ಪು ಈರ್ನ ಉಂಡಿತ್ತಪ್ಪ ಅಂಡ ಒಂದು ಸಮಾಜ ಉಂಡೇತ ಗಿಳಿ ಅಲ್ಲ ಅಲ್ಲಿ ತುಳಿ ಈರ್ನ ದುಪ್ಪದ ಕರವು ಅಣ್ಣ ದನಿಕಲೆ ನೀನಾಡ ನಿಕ್ಕು ಜೋಡಿ ಅನ್ ಪತ್ತ ಅರ್ಪೆನ್ ಮಂತಿಜನ ಜೋಡತ್ಯ ನಿಕ್ಕು ಜತೆ ಪತ್ತ ಅರ್ಪೆನ್ ಮಂತಿಜನ ಈ ನಿಕ್ಕು ದಾನೆ ಆತ ಜೂ ಐತೆ ಜೂ ಐತೆ ಪೆದಂಬಾತರ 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 ದಾನೆ ನೀನಾಡ ಯಾನೊಂಜಿ ಪರ್ಲಿಕ್ಕ ಇನ್ನು ಇಲ್ಲಿ ಮುಟ್ಟ ಗೊತ್ತಣ್ಣ ನಿನ್ನ ಮಾಡ್ಲಿ ನೀನು ಬುದ್ಧಿಗಾಲ್ ಗೊತ್ತು എന്നിട്ട് ആക്കാര വല്ലിത്തടി ಮಾತೆಗಳ ಪರಿಯ ಧರ್ಮ ಜಯಿತು ಮೇಲೆ ಅಲ್ತಾಡಿಯ ಐಕ್ಯನ್ನ ಪನ್ಪುನ ಮನೆ ಇಡಲಿ ಐಕ್ಯ ವ್ಯವಸ್ಥೆ ಮಲ್ಪ ಬೊಕ ದಾದ ಅಲ್ಪಣ ಐಕ್ ಕೆಲ ವಿಧಿ ವಿಧಾನಲುಲ್ಲ ಅಯ್ಯ ಇನ್ನು ಮಲ್ಪಡತಿ ಇಂದು ತಪ್ಪು ಏರ್ದ ಏರ್ನ ನಮ್ಮ ಏಪಲ ಬುಳೆಪನಗ ಸರಿ ಬುಳೆಪವಡು ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನು ಮೊದಲ ಗುರುವು ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು. ಸ್ವಾಮಿಲೆ ಸ್ವಾಮಿಲೆ ಎಂಚಿನ ಯಾವತ್ತು ಪಣ್ಣ ಲೆಕ್ಕನೆ ಯಾನು ನೆತ್ತ ಬಗ್ಗೆ ಒಂಚೂರು ಯೋಚನೆ ಮಲ್ತದ್ದು ಎಂಡ ಇತ್ತೆ ಇನಿ ಎನ್ನ ಗಿಲಿ ಇಂಚ ಎಲ್ಲ ಎನ್ನ ಜೋಕುಲ್ಲ ಜೋಕುಲೆಲ್ಲ ನಮ್ಮ ಮಲ್ಪುನ ಅಂಚೆನೆ ನಮ್ಮ ಪೆದ ನಮಕ್ ಜೋಕುಲು ನಾಯಿ ಪುಚ್ಚ ಬಣ್ಣಗ ಲೇಕಾಪುಂಡು ಎಲ್ಲ ಸಾದಿಡು ಬರ್ಪುನ ಎಲ್ಲ ನಾಯಿ ಪುಚ್ಚ ಅನ್ಪುಜಾನೆ ಜೋಕುಲು ತಪ್ಪು ಮಲ್ಪನಗ ಇನ್ನು ತಪ್ಪುನು ತಪ್ಪುಂದು ಸುರೂಕಾಗ್ಲಿಗೆ ಮನವರಿಕೆ ಮಲ್ಪಡು ಸಾಧ್ಯ ಅಂಡ ಶಿಕ್ಷೆದ ಮೂಲಕ ಶಿಕ್ಷಣನ್ನು ಕೊರೋಡು. ಕೆಲವು ಸರ್ತಿ ನಮ್ಮ ಜೋಕುಲಿಗೆ ಬಡು ಪತ್ತಡಾಪುಂಡು ದಾಯದ ಮಂಡ ಅವಿನ ಅಕ್ಲಿಗೆ ತೆರಿಪಾರ ಬಡಾದು ಒವು ಸರಿ ಒವು ತಪ್ಪು ಒಂದು ಎಲ್ಲಿ ಹಿಡ್ದೆ ಅಗ್ಲಿಗೆ ತೆರಿಪಾವೊಂದು ಬಳಿಪಾವಡು ಅಕ್ಲು ತಪ್ಪು ಮಲ್ಪನಾಗ ನಮ್ಕು ಖುಷಿ ಆಡಂದು ನಮ್ಮ ಈಗ ಪ್ರೋತ್ಸಾಹ ಕೊರ್ಪಿನತ್ತು ಒಂಜಿ ಬಾಲೆನ ಬುಕ್ಕೊಂಜಿ ಬಾಲೆಗೆ ಹೋಲಿಕೆ ಮಲ್ಪಣತ್ತು ಒಂಜಿ ಬಾಲೆ ತತ್ತುಂಡ ಇನ್ನು ದೆರ್ತದ ಲಕ್ಕದ ಓಳು ತತ್ತುಂಡು ನಮ್ಮ ನೀತಿ ಪನೋಡು ಅವು ಬಿಡ್ದು ನಮ್ಮ ಬಾಲೆ ಅಂದ ಐತ ಪರವಾದೇ ಪಾತೆರ್ನತ್ತು ಈ ಎನ್ನ ಗಿಳಿ ಅವು ಏತಲ ಆತ ಅಣ್ಣ ಚೂರಜ್ಜು ಮುಟ್ಟವು ಕೇಳತಾರೆ ಮೆಲ್ಲ ಆ ಗಿಲಿ ಅಂಡಲೆ ಅನ್ ಪುಡ್ಡಿ ವಾಡಿಯ ದಯ ಏನಾದ್ರು ಒಂಜಿ ಗಲಿಗೆ ದುಂಬು ಪುಟ್ಟುನ ಗಿಲಿ ಸಂಸ್ಕಾರ ಸ್ವಾಮಿ ನಮ್ಮ ಸಂಸ್ಕಾರ ಪನ್ಪುನವು ಕಲ್ಪಾವ್ನ ನಮ್ಮ ಜೋಕ್ಲೇನು ಭಜನೆಗೆ ಕಮ್ಮಟಕ್ಕೂ ಕಡಪುರ್ದತ್ತು ನಮ್ಮ ಜೋಕ್ಲೇನು ಗುರುಕುಮಠಕ್ಕೂ ಕಡಪುರ್ದತ್ತು ಸಂಸ್ಕಾರ ಪನ್ಪುನವು ಸುರು ಆಪುನ ಇಲ್ಲಲಡ್ದು ನಮ್ಮ ಜೋಕುಲು ಕಾಂಡೆ ಲಕ್ಕನಗ ಒಂಜಿ ಓಂಕಾರ ಹೆಜ್ಜಿಂದ ತೊಂದರೆ ಹೆಜ್ಜಿ ನಮ್ಮ ಪಾತೆರ್ನ ಶಬ್ದ ಉಚ್ಚಾರ ಅನ್ಲ ಸ್ಪಷ್ಟ ಇತ್ತಂಡ ಯಾವು ನಮ್ಮ ಬೊಲ್ಪುಗು ಲಕ್ಕದೆ ಗುಜಿರಿ ಬೆಜ್ಜಿನ ಲೆಕ್ಕ ಪಾತೆರ್ನ ಅಂಡ ಬಯ್ಯ ಮುಟ್ಟ ನಮ್ಮ ಜೋಕುಲು ಐನೇಕೆಂದ ಐನೇ ಕಲ್ಪನತ್ತೆ ತೂಲೆ ಇರ್ ಲೆಕ್ಕ ಪಾಡ್ಲೆ ಆ ಗುರುಕುಲ್ನ ಪಾತೆರಗೆ ಒಂಜಿ ಗಿಲಿಯೇ ಈ ನಮೂನೆ ಪಾತೆರ್ನುಂದಾನಗ ಈ ಗುರುಕುಲ ಈತ್ ಬೇಗ ಲಕ್ಕರ ಬಲ್ಲಿತ್ತು ಏತ್ ಬಾತೇರು ಈ ಬುಡ್ ಮಾರೆ ಬೊಕ್ಕಡಿಲ ನೆಕಲ ಗಿಲಿ ಗಿಲಿ ಸಾಹಿತ್ಯ ಸಾಹಿತ್ಯಲಾಗ ಮಾಲ್ತೀನಿ ನಿಜಿನ ಜನ ಕೊಡಂಜ ಹಾಕೊಂಡು ಬರ ಕೋಪ ಬಿರಿಯಾಡು ಕೋಪ ಆತಂಡು ಎನ್ನ ಗಿಲಿ ದನಿ ಮಾರೆ ಅಂಚ ಮತ್ತೆ ಹಾಕ್ಯಾರ ಬಲ್ಲಿ ಗೊತ್ತಾಡತಿ ಎನ್ನ ಗಿಲಿ ಎಡ್ಡೆ ಬಾತಿರೋದು ಎಂಚಿನ ಎಡ್ಡೆ ಬಾತಿರು ಪಕ್ಕಡೆಲ್ಲ ಎಂಚಿನ ಆವಡು ಎಂಚಿನ ಆವಡು ಇದು ಸರಿ ಇಂಚು ಬಾ ಇಂಚು ಬಾ ಇಂದಾ ನಿಕ್ಕೇನು ಹಾಕಿನ ದಾಯ ಪನ್ ದಾಯಗೆ ನಿಕ್ ಬಂಜಿಗೆ ಇಜ್ಜಿಂದಂಡಲ ಬಂಜಿಗೆ ನಿಕ್ ಕೊಣತು ಕೊರಂತೆ ಎಡ್ಡೆ ಎಡ್ಡೆ ದಿನ ದಾಯ ಪನ್ ದಾಯೆ? ಎನ್ನ ಗಿಲಿ ಎನ್ನ ಗಿಲಿ ಅಂತ ಆಸೆ ಅಂದೆ. ಇನಿ ಈ ಪಾತೇರ್ ನಿನ್ನ ಮಾತೇರ್ ದೂರ ನಗೆ ಇಂಕ್ ಬೇಜಾರ ಬೇಜಾರ ಅಂದೆ ಬೊಕ ನಿಕ್ಲೆ ಸುರುಕೆ ನಿಕ್ಲೆ ಸಮ ಮಲ್ಪಡು ಮಾರೆ ಇಂಚ ಇಂಚ ಅಂತ ಬನ್ನೋಡು ಬೊಕ ಮುಲ್ಪ ಬತ್ತರ ಹಿಡ್ದು ಅರ್ಧೊಡ್ಡು ಜೆತ್ತನ ಪಡ್ದು ಲಕ್ಕದ್ ಮಾತ ಪನ್ಪುಣ ಅವ ಅಂಚ ಇಂಚ ಅಂದೆ ಅವ ಎಂಕ್ಲ ತಪ್ಪುಜಾ ಬೊಕ ದನಿಕಲೆ ಆ? ಐಕ್ಯ ಪನ್ಪುಣ ಗಿಡವಾಗಿ ಬಗ್ಗ ಚಕ್ಕಿಯೇಟ್ ಬಕ ಮಾರೆ ಏ ಬಗ್ಗವನ್ನ ನನಲ ಉಂತಾದ ಜನ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ ಸ್ವಾಮಿಲೆ ಇಂದೇ ಬೇರೆ ಎಂಕ್ಲ ಚೂರು ಪಾತಿರ ಇಂದ ಅಂಬಿಯ ಪನಂಬ್ಯ ಅಕ್ಕುಲು ಮನುಷ್ಯರು ಅಂದು ಅಕ್ಳು ಎಲ್ಲೆತ್ತೆ ನಮನ ನಮ ಸೈತನ ನಮ್ಮಳೆ ಕತ್ತನ ಬೇತೆ ಗಿಲ್ಲಿನ ಕೊಣತ ಸಾಂಕು ಸಾಂಕು. ನಮ ನಮ್ಮ ದಾಯ ನಿಷ್ಠುರಾಪನೆ ನಮ್ಮ ನಮ್ಮ ನಿಷ್ಠುರಾಪನ ಇರಲ್ಲ ನನೊಂಜಿ ವಿಷಯ ಎಂಜಿನ ಗೊತ್ತುಂಡ ಆಯ್ತಾವು ನಮ್ಮ ಪಕ್ಷಿಲು ಪಕ್ಷಿಲು ಪ್ರಾಣಿಲೆಗೆ ಪುರ ಇತ ನೀ ನಿಕ್ ಆ ಜನ ಕಲ್ಪಾಯಿನ ಸಂಸ್ಕಾರ ಅಂಚ ಅಂಚ ಅದ ನಿನ್ನ ಮನಸ್ಸಡವೇ ಬತ್ತಂದು ಈ ಐನ್ ತೊಜಿಪ ನರಮ್ಮನಿ ಅಗಲ ಅಂಚನೆ ನರಮ್ಮನಿ ಅಗಲ ಒರಿಯಾಡ ಆಯ್ಜಿಂದಾಂಡ ಆ ಎದುರು ಬನ್ನಗಾಲ ತೆಲ್ತದ ಬಾತೆರ್ಬಿ ಮನಸಡಿಪ್ಪುಡು ಅಂದು ಮನಸಡಿಪ್ಪುಡು ನಂಜಿ ಆನ್ಲ ಎದುರುಡು ತೆಲ್ತದೆ ಆ ಬಾರ್ಲಾಯ್ಕದ ಇಲ್ಲ ಗಟ್ಟಿ ಎಂದು ಪನ್ಪಿ ಅದು ಉಳ ಹಿಡ್ದಿಪ್ಪುಡು ಆ, ಸತ್ಯ ಪಂಡಾರಿ ಇದು ಬಂತೀರಿ ವಿಷಯ ಸತ್ಯ ಅಂದ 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 ಪ್ರಾಣಿಲು ಪಕ್ಷಿಲಾಯಿನ ಚಿತ್ರ ನಮಕ್ ಐನು ಅಡೆಂಗದ ದಿವೊಂಡ್ರ ಗೊತ್ತಿಜ್ಜಿ ಗೋಡೆಗೆ ನಮ್ಮ ಚೆಂಡು ದಕ್ಕನಾಗ ಗೋಡೆ ಎಂಚ ಪ್ರತಿಕ್ರಿಯೆ ಕೊರ್ಪುಣ ಅಂಚೆನೆ ನಮ್ಮಲ ನಮ್ಮ ಆಯೆ ಎಂಚಿನ ಪನ್ಪ ಅವು ಎಡ್ಡೆನ ಹಾಳ ಪನ್ಪುನ ಆಲೋಚನೆ ಮಲ್ಪುಜ ಅಂದ್. ಐನೇ ಪನ್ಪುನ ಅಂಚಾದು ಇಲ್ಲಲು ಸಾಂಕುನ ಪ್ರಾಣಿಲೆಗಾದಿಪ್ಪಾಡು ಅತ್ತಂದಾಂಡ ನಮ್ಮ ಒಪ್ಪ ಪುಟ್ ನಮ್ಮನೆ ಪುಟ್ಟಿನ ಜೋಕುಲೆಗಾದಿಪ್ಪಾಡು ಸಂಸ್ಕಾರ ಪನ್ಪುನು ನಮ್ಮ ಇಲ್ಲಲಿರ್ದೆ ಕಲ್ಪಾವೋಡು ಅಂದೆ. ಬೊಕ ಮಲ್ಲಾಯಿ ಬೊಕ ನಮಗೆ ಓದುಜಿ ಪಂಡದು ಕೋಣೆಡು ಪಾಡ್ದ ತಾರಮಾರ ಹಾಕು ನತ್ತು ಅಂದೆ ಗೊತ್ತಾಯ್ಜಾ ನಿಜವಾದಲ್ಲ ನಾನೊಂಜಿ ವಿಷಯ ಗೊತ್ತುಂಡ ಎಂಚ ಅಂದೆ? ಸಂಸ್ಕಾರ ಮುಕುಲು ಕಲ್ಪುನಗ ನಂಕಲ ಕಲ್ಪುನ ಒಂಜಿ ಒಂಜಿ ಚೂರ ನಂಕತ್ತು ಎಂಕುಂಡು ಅತ್ತ ಚೂರಾನ್ಲ ಕಲ್ಪುನಂಚಿನ ಆಸಕ್ತಿ ಬೋಡು ಬೋಡು ಬೋಡು. ಇಂದು ಬೊಕ ಅಪ್ಪದ ಕಾವಲಿ ಕೊನೊಂದು ಇದು ನೀರ್ ದೋಸೆ ಆವಡ್ದಂಡ ಓಡೆ ಆಪುನ ಓಡೆ ಆಪುನ. ಐಟ ಅಪ್ಪನೆ ಆಪುನ ಅತ್ತ. ಒಕ ಅಂಚನೆ ಮಲ್ಲೆಡ್ಡಿ ತೊಕ ಏನ್ ಪುರುಷೋತ್ತಪ್ಪನಾಗ ಬಯ್ಯದ ಬರ್ತು ಅಂತ ಬರ್ತು ಬರ್ಪೆಂಬ ಬಯ್ಯದ ಒಂಚೂರ ಕಲ್ಪೊಲಂಬ. ಬಯ್ಯದ ಬೊರ್ತು ಆ, ಬಯ್ಯದ ಬೊರ್ತು ಬರೋಚಿ ಬೊಕ ಬಯ್ಯದ ಬೊರ್ತುಗೆ ಎಂಕ ರಾಮಾಯಣ ಕಾವ್ಯ ಪ್ರವಚನ ಉಂಡು. ಈ ಕಾಂಡೆ ಬಲ ಕಾಂಡೆ ಕಾಂಡೆ. ಅವಪ್ಪಗ ಅವು. ಕಾಂಡೆ ಕಾಂಡೆ ಇರ್ಲಿ ಜಿ. ಪಚ್ಚಗಿಳಿ ಪಚ್ಚಗಿಳಿ ತಿಳಿಕೆ ನಲಿಗೆಡೆ ಪಚ್ಚಗಿಳಿ ಪಚ್ಚಗಿಳಿ ತಿಳಿಕೆ ನಲಿಗೆಡೆ ನಿತ್ಯ ಜಲ್ಚ ಸ್ವಚ್ಛ ಬುಡಲು ಪೊರ್ಲ ಪೊಲಿಕಿಡು ನಿತ್ಯ ಜಲ್ಚ ಪೊರ್ಕೆ ನಲಿಕೆ ಪೊರ್ಲ ತಿಳಿಕೆಡು.